ಡ್ಯಾನ್ಸ್ ದಾಲ ಉಂಡಾ? ಬೊಕ್ಕ ಬರ್ನಾಗ ಐತೆ ಬಡ ಮೇಕಪ್ ಪೂರ ಹಾಳಾಪುಂಡು, ಸೊ ಬರ್ನಾಗ. ಫ್ಯಾಮಿಲಿ ಮಲ್ಲದ ಪೂರ ಎಣ್ಣೊಂದುಂಡು. ಎನ್ನುಂಡ ಅವನ ನಾನು ಹೈಲೈಟ್ ಮಾಡಿ ಮಾಡೋಣ. ಎನ್ನುಂಡು ಬನ್ನಿ. Welcome back to ಎನ್ನ ಚಾನೆಲ್ಗೆ. ಇನಿ ಒಡೆ ಪಿದಾರ್ದ ಪಂಡ ಕುಡೊಂಜಿ ಎಂಗೇಜ್ಮೆಂಟ್, ಮರಣ ಎಂಗೇಜ್ಮೆಂಟ್ ಆಣದ, ಇನಿ ಕುಡೊಂಜಿ ಎಂಗೇಜ್ಮೆಂಟ್ ಉಂಡು. ಅಂಚಾಡಿಗೆ ಪಿದಾರ್ತೀನಿ. ಏರ್ನ ಪಂಡ ಕಿಶೋರ್ ಅಣ್ಣನ ಮರಣಿ ನೀಲಿ ಅವು ನೀಲಿ ಒಂದು ಕಲರ್ ಪಾಡ್ದಿತ್ತೇರು. ಕಾವ್ಯ, ಕೀರ್ತಕ್ಕ ಜಿಗ್ಗ ಬಿದ್ದ ಪಿದಾಡ್ದಿಂದಿಲ್ಲ. ಮದಿಮಾಲ್ ನೆಕ್ಸ್ಟ್ the ಮದಿಮಾಲ್, ನೆಕ್ಸ್ಟ್ ಎಂಗೇಜ್ಮೆಂಟ್ ತೋಜಯ. ನೆಕ್ಸ್ಟ್ ಎಂಗೇಜ್ಮೆಂಟ್ ಕೂಡ ಮೇರ್ನ ಎಂಗೇಜ್ಮೆಂಟ್ ಉಂಡು. ಇತ್ತೇನೆ ಇಂಚ ರೆಡಿ ಆತೇರು, ನನ್ನ ಎಂಗೇಜ್ಮೆಂಟ್ ನಮಗೆ. ತೊಲೆ ಬಾಯ್ಕ್ ರೆಡಿ ಆಗ್ತೀನಿ. ಪಿರಾಡ್ ಜನ ಉಲ್ಲೆರ್ ಬರ್ರೆಗ್. ಚ ಪಿದಾಡ್ದ ಪೋಡಾತೆ ನನ್ನ ಆರ್ ದೂಲ್ ಲಕ್ಕೊಂಡ್ ಪೋದಾಣ್. ಕುಡೊಂಜಿ ಕಾರ್ ಏರ್ನ, ಕುಡೊಂಜಿ ಕಾರ್ ಏರ್ನ. ಎಂಗ ನಮನ ಬಸ್ ಬೇ ಬಸ್ ಗಮ. ಓಕೆ. ಎಂಗೇಜ್ಮೆಂಟ್. ದೂರ ಬಿದಾಡ್ನಿ. ಎಂಗೇಜ್ಮೆಂಟ್. ಓಲವ್? ಇರ್ಮಾಡಿ. ಏತ್ ಬರ್ತಾವ? ಪಿದಾಡ್ದಿಜ. ಏರೋ ಬನ್ನಿ. ವಿಶೇಷ ಬರೋ? ವಿಶೇಷ ಪನೋಡು ಪೂರ. ಎಂಗೇಜ್ಮೆಂಟ್. ಎಂಗೇಜ್ಮೆಂಟ್. ಗಮ್ಮತ್ ಉಪ್ಪುಂಡ? ಗೊತ್ತು ಈತ ಅವ್ಲು ಪೋ ತೂವೋಡು, ಅವ್ಲು ಪೋ ತೂವೋಡು ನನ್ನ. ಸರಿ, ಓಕೆ. ಪೂರ ಪಿದಾಡು ಅಲ್ಲ ಮದ್ಮೆ ಕಾರ್ ಹೊಡ್ತೀನಿ. ಡ್ರೈವರ್ ಲಾರಿ ಮದ್ಮೆ ಲಾರಿ. ಎಂಚ ಎಂಗೇಜ್ಮೆಂಟ್? ಆ ಎಂಗೇಜ್ಮೆಂಟ್ ಬಾರಿ ಜೋರು ಉಂಡು. ಆ ಮಸ್ತ್ ಖುಷಿ ಉಂಡು. ಆವಂಜೇಡು ಇತ್ತೆ ಪೂರ ಆವಂಜೆ. ಓಕೆ. ಇರ್ಮಾಡಿ ಬೆಟ್ಟು ಉಂಟು, ಆವಂಜೆ ಉಳ್ಳಾಯಿ ಒಟ್ಟದ್ದು. ಮಗಲ್ ದಿಕ್ಕ. ಅಲ್ಲ ಮೂಲೊಂಜಿ ರಡ್ಡ್ ಜನ ಇಲ್ಲಿ ಎತ್ತೊಂದಿಲ್ಲ ಆಗಲ್ಲ ಮೇಲೆ ಬರೋದು. ಏನೋ ಬಸಟಿ ಏನೋ ಬಿಡ್ದು ಹೋಗ್ಬೇರ ಅಂತ. ಏತ್ ಬರ್ತಾವ ಫೋನ್ ಹಾಕ. ನಿಗಲ್ ನಿಗಲ್ ಬನ್ನ. ಏತ್ ಬರ್ತಾವ? ಅರ್ಧ ಗಂಟೆಗೆ. ಸರಿ, ಓಕೆ. ಹಾಂ, ಮಾರ್ನಿಂಗ್ ಎಂಗೇಜ್ಮೆಂಟ್ ತಾರ್ ಮಗ. ಓಯ್, ಮಾರ್ನಿಂಗ್ ಎಂಗೇಜ್ಮೆಂಟ್ ತಾರ್, ಮಾರ್ನಿಂಗ್ ಎಂಗೇಜ್ಮೆಂಟ್ ತಾರ್. ನೀನೇ ಬಲ್ಲಿಡ್ಬೋದ? ಫೋನ್ ಆಯ್ತು ಬರ್ತಾವ. ಏ ಜೋಕುಲ, ಏನಕ್ಕಿದೆ ಬೈಕ್ ಬಲೆ ಕಾರು ಬಸ್ ಉಂಡತಾ? ಕಾರ್ ಉಂಡ. ಲಕ್ಕಿ ಮಾವಿನ ವೀಡಿಯೋ ಅಂತಲ್ಲ. ನಾನು ಶುರು ಮಾಡ್ತೆ. ಕಾರ್. ಬಲ್ಲೆ ಇರ್ನಾ. ಎಂತ ಮನ್ಪನ ಫುಲ್ಲು ಮಾರಾಯ. ಡ್ಯಾನ್ಸ್ ಮಾತ್ರ ಬಾರ ಸೋಕ. ಆತ ನಿಗ ಡ್ಯಾನ್ಸ್ ಎಡ್ಡೆ ಆತ ನೈಟ್ ಡ್ಯಾನ್ಸ್. ಎಂಗೇಜ್ಮೆಂಟ್ ಬಗ್ಗೆ ಬನ್ನಿ. ನೈಟ್ ಬಿಡ್ದು ಹೋದರಯ್ಯ. ಬಗ್ಗೆ. ಬಲ್ಲೆ. ಅಕ್ಕ ಬಾತೀನಿ. ಅಲ್ಲ ಕಾರ್ ಒಂದು ಫೋನ್. ಎಂಗೇಜ್ಮೆಂಟ್ ಬಗ್ಗೆ ಪಲ್ಲೆ. ಕೆಲವು ಜೋಕುಲು ಬೈಕ್ ಪೋಪೆನ್ಪರು, ಗಾಡಿ ಖಾಲಿ ಉಂಡು. ಜನ ನಮಕ್ ಬೊಡ್ಚೆ ಗಾಡಿ ಮೂಜಿ ಪೆಟ್ರೋಲ್ ಒರಿಜೆ. ಅಂದ್. ಎಂಕಲ್ ಇಮ್ಮಾಡಿ ಪೋಪುನು, ಎಂಕಲ್ ಒಂಜಿ ಪೊಣ್ಣು ಉಂಡು. ಅಂದ್ ಆಣತ್ತ ಪೊನ್ಲೆ ತರ ಉಂಡತ್ತ. ಪೊಣ್ಣು ಇನ್ನೇ ತರ. ಪೊನ್ಲೆ ತರ ಮರಲ. ಬೈಕ್ ಹೋಯ್ಯಾರ? ಬೈಕ್ ಹೋಯ್ಯಾರ? ಬೈಕ್ ವರ ಪೋರಾಂಡಿ. ಬೈಕ್ ಬಸ್. ಹಾ ಪಾನು. ಎಂದಲ್ಲ ಫೋನ್? ಮೇಡಮ್. ಏನಿಲ್ಲ. ಪಾಡಾಡಿ ಧರ್ಮ ಕೆಟ್ಟ ಮರ್ಯಾದೆ ಪೂರ ಉಂಡು. ಹಾ ಬೋಕ ಎಂಗೇಜ್ಮೆಂಟ್ ಬಗ್ಗೆ ನಡ್ದು ಪಾತೇರ. ಇದು ಮಾತಿರಿ ಮಾರೆ, ಬಸ್ ಫುಲ್ ಜನ ಆಗ್ತದೆ. ಈತ ಈತ ಜನ ಮತ್ತೆ ಈತ ಮಾತಾಡ ಆಗಲು ಏನೇ ಮಲ್ದ್ರಿ ಐಟಮ್ ನಮಗೆ ಗೊತ್ತುಂಡ ಅಂದತ್ತ. ಜನ ಕಮ್ಮಿ ಅಂಡು. ಜನ ಕಮ್ಮಿ ಆಡ. ಜನ ಕಮ್ಮಿ ಅಂಡು. ಜನ ನಲ್ಲ ಉಂಡು ಅರೆ ಉಳ್ಳಿರು ಎಲ್ಲ ನಲ್ಲ ಒಂದು 50 ಜನ ಉಳ್ಳಿರು. ಬೇತೆ ಕೂಡ ರಡ್ಡು ಬಸ್ ಬರ್ಪುಂಡು. ಐಕ್ ಏನ ಮಲ್ಪುಂಡು ಒಂದು ಎಂಕ್ ಎಂಕ್ ಕಾಣಿಂಚ ಅವೇ ಒಂಜಿ ಮಂಡ್ರಿಚ್ಚ ಮತ್ತೆ ಹಿಂಗೆ ಓಲ ಮಂಡ್ರಿ ತಿಚ್ಚಿ. ಹಾ. ನಾಗುರು ಸುರ ಪೋಡತಾ. ಹಾ. ಹಾ ಅಂದತ್ತ. ಅಂದ್. ಬಸ್ ಉಲ್ಲ. ಹಾ ಅಂದತ್ತ. ಹಾ ಪೋ ರೈಟ್. ಈರ್ ನಡ್ಡು ಪಾತೇರ. ಎಂಗೇಜ್ಮೆಂಟ್ ಎಂಗೇಜ್ಮೆಂಟ್ ಇನಿ ಕಿಶೋರ್ನ ಯಾನು ಯಾನ್ ಕಿರಣ್ನ ಎಂಗೇಜ್ಮೆಂಟ್ ಬೈಜಿ ಅಂಚ ಕಿಂಜಾಯನಿಗೆ ಬೈದ ಅಂಚಾದ ಕಿಶೋರ್ನ ಎಂಗೇಜ್ಮೆಂಟ್ ಇನಿ ಕಾಡೇನೆ ಬರ್ತೀನಿ ಅಂಕಲ್ ಬೊಂಬೆ ಅಂದ ಬಕ್ಕ ಬಕ್ಕ ಆತೇನಾ ಬಾತೆ ಬಾತಿಲ್ಲ ರಡ್ಡು ಬಾತೇರ ರಡ್ಡು ಬಾತೆ ಬಾತೆ ರಡ್ಡು ಬಾತೇರ ಅರೆ ಈನಾಡು ದೊಡ್ಡ ಓದು ಗಂಗಾರ ಪಕ್ಕ ದೂರ ದೂರ ಬಿದಾಡಿ ನಿರ್ಮಾಣಿ ಬಿದಾಡುನಲ್ಲ ನಿರ್ಮಾಣಿ ಏನಕ್ಕೆ ನಿರ್ಮಾಣಿ ಪೊಣ್ಣು ಅಂಕಲ್ ಪೊಣ್ಣು ಬೋಡು ಪೊಣ್ಣು ಪೊಣ್ಣು ಮಸಾರು ಒಂದು ಆದ ತಿರುಮಾರಿ ಪೊಣ್ಣು ಮಸಾರ ಇರ್ಮಾಡಿ ಬಿದಾಡು ಲೆತ್ತ ಮಾರ್ರೆ ಕೊಂಡ ಹಾ ಲೆಸ ಬರ್ರಿ ಮತ್ತೆ ಮತ್ತೆ ತಿರಿ ಸರ್ ಎಂಕಲ್ ಎಂಗೇಜ್ಮೆಂಟ್ ಪೋವೊಂದುಂಡ ಭಾರಿ ಖುಷಿ ಎಂಕ್ಲೆಗ್ ಏರ್ ಮಾಡಿಡು ಬೊಕ ಅಲ್ಲ ಏನು ಹಾಕೊಂಡು ಏನು ಓ ಪ್ರೋಗ್ರಾಮ್ ಉಂಡು ಏನೋ ಒಂದು ತೂಕ ಎಂಕಲ್ ಗೊತ್ತು ಮಾತೆಲ್ಲ ಒಲ್ಲೆ ರೋಡ್ ಸೈಡ್ ಅಲ್ಲಿ ರಡ್ಡು ಬಾತೇರ ಎಂಗೇಜ್ಮೆಂಟ್ ಬಗ್ಗೆ ಜಾಲಿ ಕೊಂಚ ಎಂಗೇಜ್ಮೆಂಟ್ ಪೋಪುನ್ ಬರ್ಪುನ್ ಬೊಕ ಆತೆ ಏತ್ ಬರ್ತಾವ ಫೋನ್ ಆಗೋದು ನನಗಂಜಿ ಪದ್ರಾಡಾವ್ ಪದಡ ಪೊರಣಿ ಮೇರ ಅಕ್ಕ ಅಂತೀವಿ ಅಂತ ಅಕ್ಕ ಅಕ್ಕ ಭಯ ಫೋನ್ ಪದಡ అంటే ಹಾ ಬೊಕ್ಕ ಬೊಕ ಏನು ಅರೇಂಜ್ಮೆಂಟ್ ಪೂರ ಎಂಚ ಅರೇಂಜ್ಮೆಂಟ್ ಪೋಪುನ್ ಒಂದಿಲ್ಲ ಬರ್ನು ಓಕೆ ಬೋದು ಬರ್ನು ಆತೆ ಅದೇ ಬೊಕ್ಕ ವಿಜಯ ಅಕ್ಕ ಅಂತ ಪಾತೇನ ಹಾ ನಿಗಲ ಮಿಸ್ ನಿಗಲ ಮೀಟಿಂಗ್ ಯಾವ ಬನ್ನಿ ಮೂಲೆ ಹಾ ಏರ್ ಅಂದ ವಿನೀತಾ ಏನ ಅಂಡ ಬೊಕ್ಕ ಹಾ ಚಿಕ್ಕಿ ಪಾತೇರ್ಲೆ ಓಯ್ ಎಂಗೇಜ್ಮೆಂಟ್ ಬಗ್ಗೆ ರಡ್ಡು ಪಾತೇರ್ ಪಾತೇರ್ಲಿ ದಾಲ ಪಾತೇರು ಜೇರು ಮಾರೆ ಇರುವೇರ್ಲ ತೂಪೇರು ಖಾಲಿ ಹಾ ಗಾಯ್ಸ್ ನಾನಿ ಬಿರಗುಲ್ದಿನಿ ಜಂಪ್ ಜಂಪಿಂಗ್ ಜಂಪಿಂಗ್ ಕುಮೇದು ಡ್ಯಾನ್ಸ್ ದಾಲ ಉಂಡಾ ಬೊಕ್ಕ ಬರ್ನಾಗ ಐತೆ ಬಡ ಮೇಕಪ್ ಪೂರ ಹಾಳಾಪುಂಡು ಸೊ ಬರ್ನಾಗ ಅಂದ್ ಅತ್ ನೆಕ್ಸ್ಟ್ ಸೌಂಡ್ ಇಜ್ಜ ಆಲ್ಮೋಸ್ಟ್ ಅದು ಲೈಟ್ ಉಂಡು ಯಾವ ಎನ್ನ ಮೊಬೈಲ್ ಕನೆಕ್ಟ್ ಮಲ್ಪೊಡ ಎರಡು ಮಾರ್ಕ್ಸ್ ಎಟ್ ಪಾವಡ ಪಾಪ ಮುರಾಣಿ ಎರಡು ಲಕ್ಷದ ಯೂಸ್ ಆತನ್ ಏರ್ನಲ್ಲ ಐಫೋನ್ ಐಫೋನ್ ಆತು ಇರೊಂಜಿ ಬೋಡಿ ಬೊಕ್ಕ ಎಂಗೇಜ್ಮೆಂಟ್ ಬಗ್ಗೆ ಉಂಡಲ್ಲ ಏನು ಭಾಷೆ ಎಂಚೆಪ್ಪು ಮುನ್ನಣ್ಣ ಲಕ್ಕನೆ ಎಂಗೇಜ್ಮೆಂಟ್ ಆವ ಆಯ್ತು ಆಯ್ತು ಗ್ರ್ಯಾಂಡ್ ಆವ ಎಂಗೇಜ್ಮೆಂಟ್ ಗ್ರ್ಯಾಂಡ್ ಅದು ಬಿದಾಡ್ತೀವಿ ಗ್ರ್ಯಾಂಡ್ ಗ್ರ್ಯಾಂಡ್ ಆಗ್ತದೆ ಮಾರ್ರೆ ಮುಂದಿನ ವೈಟ್ ಅಂಡ್ ವೈಟ್ ಓಟು ಅಂತಾರೆ ಉಂಟಾ ನಿಕ್ಕೆ ಪಾತಿರ ಅನ್ನೋದ್ರ ಬೇಕು. ಈ ಕಾವೆ. ಹಾ, ಪಾತಿರ. ಹೌದಾ ನೀ ವೈಟ್ ಅಂಡ್ ವೈಟ್ ದಿನ ಎಂಟು ಉಂಡ ದಿನ ಚಿನ್ನ ರಟ್ಟು ಪಾತಿರ. ಎಂಗೇಜ್ಮೆಂಟ್ ಬಗ್ಗೆ. ಬಡಾಲೆ ಬನ್ನಿ. ಮರಾಣಿ ಫೋನಾಗನೆ ಸಾಕಾತು ಆರ್ನ ಎಂಗೇಜ್ಮೆಂಟ್ ಆಡೆ ಫೋನಾಗನೆ ಸಾಕಾತು ಲಾಯ್ಕ್ ಆಯ್ತು ಗಮ್ಮತ್ ಆತಂಡ ಅಂಡ್ ಅವಲ್ಲ ಮನಸ್ ಪೂರ ಲಾಯ್ಕ್ ಆತ ಎಂಗೇಜ್ಮೆಂಟ್ ಪೂರ ಲಾಯ್ಕ್ ಆತ ಮಸ್ತ್ ಖುಷಿ ಆತಿನ ಬಂಡೆ ಹಾ ಮೋಲ್ ವೆಜ್ ಎಂಕ್ ಬೇಜಾರ್ದ ಸಂಗತಿ ಇನಿ ವೆಜ್ ಇನಿ ಸಮ ತಿನ್ಪೋಲ ಮೋಲ್ ಇನಿ ಸಮಾಟ ತಿನ್ಪೋಲ ಮೇಕಪ್ ಮುಂದು ನಿಗಲ ಸಿಮೆಂಟ್ ಕಿರತನ ಗೊತ್ತಾ ಮೇಕಪ್ ಆರ್ಟಿಸ್ಟ್ ಕಾಂಟ್ಯಾಕ್ಟ್ ಮೇಕ್ ಓವರ್ by ಅಪರೂಪ ಮಸ್ತ್ ಅಪರೂಪ ಬರ್ಪಿ ನೀರು ಒಂಜಿ ಬರ್ಪುಜಿದಲ್ಲ ಪಾತೆರ ಇಂಚ ಅವರುಂಡ ಅಂಚ ಅವರುಂಡ ಆರು ಪಾತೆ ಹಾ ಮೊನ್ನ ಅಲ್ಲ. ನೀರ್ ಎಂಗೇಜ್ಮೆಂಟ್ ಅಲಕ್ಕನೆ ಯಾವ ಕೂಡ ಆಯ್ತು ಗ್ರ್ಯಾಂಡ್ ಆವ ಜನ ಜಾಸ್ತಿ ಉಂಟು ಜನ ಜಾಸ್ತಿ ಉಂಡ ಮರಣ ಹಿಡ್ದು ಫ್ಯಾಮಿಲಿ ಜಾಸ್ತಿ ಮಲ್ಲ ಫ್ಯಾಮಿಲಿ ಮಲ್ಲದ ಎಣ್ಣೊಂದು ಉಂಟು ಎನ್ನುಂಡ ಅವನ ನಾನು ಹೈಲೈಟ್ ಮಾಡಿ ಮಾಡೋಣ ಎನ್ನುಂಡು ಬಂದು ಕಾರ್ಡ್ ಏನ ಗಮ್ಮತ್ ಗೊತ್ತುಂಡ ಹೆಂಗ್ ಮೆಸೇಜ್ ಮಲ್ದೆ ಕೃತಿ ಅಕ್ಕ ಆರೊಂಜಿ ಮೇರ್ನೊಂಜಿ ಫೋಟೋ ದೆಪ್ಪುಲ ಅವಾಗ ವೈರಲ್ ಆಂಡ್ ವೈರಲ್ ವೈರಲ್ ಮೇರ್ನೊಂಜಿ ಫೋಟೋ ದೆಪ್ಪುಲ ಹಾಗೆ ಆಸೆ ಇಪ್ಪುಜೆ ಆಸೆನಾ ಯಾವ ಎರಡು ತಿಂಗಳು ಉಂಡು ಬೊಕ ನನ್ನಲ್ಲ ಸಾಂಗ್ ಮಾಡ್ಲೆ ಗಾಯ್ಸ್ ಸಾಂಗ್ ಸರಿ ಬನ್ನಿ ಏನಯ್ಯ ಅಕ್ಷಯ್ ಅವೇ ಈಗಲ್ಲ ಬನ್ನಿ ಚಲೋ ಓಯ್ ನಮ್ಮ ಇತ್ತಿ ಜನ ಅದ ಹಾಂ ಅಂಚೆ ನಾಲ್ಕು ಜನಕ್ಕೆ ಆಡ್ಬೋದು ನಾವು ಜಾಸ್ತಿ ಜನ ಇದ್ದೀವಿ. ವಾ ಕೀರ್ತಕ್ಕ ದೂರ ಹಾಂ ಪೊಯ್ ಏ ದೂರ ಉಂಡಿ ಉಲೇತ ಅದು ಒಂತದನ ವೈವಾಟ ವೈವಾಟ್ ದೂರ ಉಂಡ ಜೋರುಂಡ ವೈವಾಟ್ ಆರ್ ಕಿಶೋರ್ ನಡಗೆ ನೋಡು ವೈವಾಟ್ ಜೋರುಂಡ ಇನ್ ಮಾಡಿ ಜಾನೆ ಬೋದು ಹಿಂಗ ತೂಡ ಎಂಚ ರಿಂಗ್ ಬಾಡಿರೋದು ನಿಲ್ಕ ನಿಲ್ಕ ಅಂತೀರಿ ಮರ ಇನ್ನು ಎಂಚ ರಿಂಗ್ ಬಾಡಿರೋದು ಓಡಾರ್ ಅದೇ ಮಗ ಈರಿ ನೆಕ್ಸ್ಟ್ ಬಾಡುತ್ತಾ ಗೊತ್ತುಂಡು ಒಂದು ಕುಮೇದುಂಡು ಅಲ್ಲ ಇದು ಅಂತಿದ್ದು. ಅಬ್ಬಾ ಜಿಗಿ ಜಿಗಿ ಆತನ್ ಮಾರೆ ಮಂಟಪ ಒಂದು ಹಾ ಪ್ರಮೀಳಕ್ಕ ಊರು ತುಂಬೋದಿರಿ ಮಗ ಫೀಲ್ ಎಂಚ ಒಂದುಂಡು ಪೊಣ್ಣೆಲ್ಲ ಬರ್ನಾಗ ಮೊನ್ನೆಲ್ಲ ಬರ್ನ ಚೂರು ನಾಚಿಕೆ ಆಗುದು. ನಾಚಿಕೆ ಆಪುಂಡು ಪೊಣ್ಣೆ ಈರ್ ನಾಚಿಕೆ ಆತನ ಆಪುಂಡು ಆರ್ ನಾಚಿಕೆ ಆಪುಂಡು ಮೇರೆ ನಾಚಿಕೆ ಆಪುಂಡು ಪೊಣ್ಣೆಲ್ಲ ಪೋನಾಗ welcome drinks ಉಂಡು ಯಬ್ಬಾ ಫೋಟೋ ಬಾರ್ದು ಆರ್ ಆಲ್ರೆಡಿ ಸ್ಟೇಜ್ ರುಲ್ಲೇರು ಕಂಪಿ ಎಂಚಿನಿಯ ಅವು ಎಂಚಿನ ಬತ್ತಿರ್ನಿಯ ಆ ಒಂದೇ ಏರಿಯಾ ಮಗ ಜಿಗಿ ಜಿಗಿ ಆತರ ಮಾರ ಮರ್ಮಲ್ ಮದ್ಮೇಲೆ ಮರ್ಮಲ್ ಒಂದು ಟಾಟಾ ಪಾಡ್ ನಿಮಗೆ ಅಲ್ಲಿ ತೂಲಗೆ ಫೋಟೋ ತೂಲಗೆ ಇನ್ನು ತೆಲ್ಕೆ ನಾನು ಎಂಚಿನ ತೆಲ್ಕೆ ಇಪ್ಪುಣತ ತೆಲ್ಕೆ ಎಂಚನೆ ಇಪ್ಪುಣತ ಅದಕ್ಕೆ ಮಾತಾಡಿಸ್ಬೇಕು ನಾವು. ಸರಿ. ಈ ರ್ಯಾಶ್ ಆಪಿನ ಮಾರೆ ಪೂರ ಪೋಯಿನಲ್ ಪೂರ. ಮನಿಮಾಲ್ ಅಂತ ತುಂಬ ಸಂಪ್ರಯುಕ್ತ ಅಂತ ತುಂಬ ಪೂಸೆರೆ ಕೊರ್ಪುನ ಒಂಚೂರು ತುಂಬ ತೀರಂತ ಪಿರಪ್ಪ ಆರು ದುಂಬಲೆ ದುಂಬಿತ್ತು. ಅಂಚನೆ ಪ್ಲೇ ಗುರ್ಕಾರ್ ಒಂಚೂರು ಮೇರ್ ಮೋಸ್ತ ಮೂಲ ಮೂಲು. ಎಸ್. ಬೇಗ ರಪ್ಪ ಅವಡು. ಹಾಂ ఒక ಸುತ್ತಾರ ಬರೋಂಡ ಪೋಲೆ ಪೋತು ನಿಮ್ಮ. ಮ್ಯಾಚಿಂಗ್ ಮಾತಾಡ್ಕೊಂಡಿದ್ದೀರ. ನಾನು ಊರಿಗೆ ಹೋಗಿದ್ದೆ, ಬರಲಿಲ್ಲ ಬರಲಿಲ್ಲ. ಸೀರೆ ತೋರ ಬರಿದ್ದೆ. ಬಂದು ಆಮೇಲೆ ಬೈದಿ. ಸೀರೆ ತೋರ ಬಾರ. ಸಿರಿದ ತಾರೀಕು, ಸಿರಿದ ತಾರೀಕು ಯಾಂಪು ಆಪನ ಯಾಕೆ ಜನ ಉಂಟು ಈಗ ಬೇತೆ ಇಲ್ಲ ಮಾಡ್ರಿಗೆ ಕಾತೊಂದು. ಉಂಗಿಲ ಬಾತೆ ಕಾತ. ಅದೇ ಉಂಗಿಲ ಬರ್ಸಿದ್ರೆ ಪೋಪುನಿ. ಹಾಂ. ಎತ್ತಂ ಪೋಪುನ ದೋಪಾರ. ಹಾಂ. ಎತ್ತಂ ಪೋರ ಚಾನ್ಸ್ ಇಕ್ಕುಲೆ ದೋಪಾರ. ಅದರಲ್ಲಿ ತುಂಬ ಪೇನ್ ಬಿಡ್ತು ಬಾರ ಆಪನ. ಇನ್ನು ಕೆಸರುಗಲ್ಲು ಗುಂಡೋಕೆಲ್ಲ ಪೂರ ಬಾಕಿ ಉಂಟು. ಹಾಂ, ಇರುತ್ತೈನೆ. ಇರುವತ್ತೈದು, ಇರುವತ್ತೈದು ರಾತ್ರಿ ಕರ್ಸಲ ಹೋಗ್ಬೋರೆ ಇರುವತ್ತೈದು. ಕೆಸರಲ್ಲಿ ಬಾಡ್ನೆಲ್ಲ ಸರಿ. ಕೆಸರುಗಲ್ಲು ಖಾಲಿ ಆತಿ. ಹಾಂ. ಇಲ್ಲ ಮೂಟಲ್ಲಿ ಇರಬೇಕು. ಕಿಶೋರ್ ತಿನ್ಪಲಿ ಬಾಯ್ ತಿನ್ಪಲೆ ಬಾಯ್ ಅಮ್ಮ ಒಪ್ಪ ಕೊಂಚ ಚೂರು ಸಂಪೆ ಚೂರು ತಿನ್ಪ ತಿನ್ಪ. ಅಮ್ಮ. ಅಮ್ಮ ತಿನ್ಪಲೆ ಸಂಪೆ. ಅಮ್ಮ ತಿನ್ಪಲೆ. ಅರೆ ಮಗ ತಿನ್ಪಲೆ ಗೆರ್ಬೇಕಲ್ಲ ಅಮ್ಮ ತಿನ್ಪಲೆ. ತಿನ್ಪಲೆ ತಿನ್ಪಲೆ ತಿನ್ಪಲೆ. ಒಂಜಿ ಹಾ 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 ಇತ್ತಗೆ ಹಾ ಇತ್ತ ಇತ್ತ ದಿಲೆ ಅಮ್ಮ ಇರಲ ದಿಲೆ ಅದು ಈ ಲಕ್ಕ ಮಾಡ್ತಾರೆ. ನಲ್ಲ ಮನಸ್ಸಾದಿದ ಏ ತಿನ್ಪ ಯಾನ್ ಎನ್ನಟ್ಟು ಕುಲ್ದೇರು ಮಗು ಎನ್ನ ಮನಸ್ಸಾಂಡೆ ಬೊಕನಾತ್. ಮಗವಿನ್ ಪೀಸಿನ ತಿಕಲೆ ಖಾಲಿ ಗೆಲುವು ಮಾತ್ರ. ಗೆಲುವ ಮಾಸ ಉಂಡೈಟ್. ಯಾವ ಬಂಜಾರ ನನ್ನ ಟೀಮ್ ಡಬ್ಬಿದೆ. ಐಕ್ ನಿದ್ರೆ ಮೂಲು ಫೋಟೋ ಶೂಟ್ ಫೋಟೋ ಶೂಟ್ ಆವೊಂದುಂಡು. ಪಿಂಕ್ ಮಾತ್ರ ಎಲ್ಲ ಒಂಜಿ ಮೆತ್ತ. ನೆಕ್ಕಿಂಚಿ ವೆಯ್ಟ್ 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 ವೆಯ್ಟ್. ಗಾಳಿ ಲಾಗ್ ಬರು ಈ ಬಾವ ಪನೋಡಿ ಏರ್ಲ ಬೇತೆ ಪನೋಡಿ ಈ ಬಾವ ಪಂಡ ಎಂಚಾಣ ಎಂಗೇಜ್ಮೆಂಟ್ ಒನಸ್ ಎಂಚಾಣ. ಏನೇನು ವಾರ್ಡ್ ಬೋಟ್ ಏನ ಮೆಗ್ಗೆನ ದೆಪ್ಪಿಯ. ಎಂಚಾಣ ಒನಸ್ ಎಂಗೇಜ್ಮೆಂಟ್ ಒನಸ್ ಹೇಗತ್ತ ಒನಸ್ ಎಂಚಾದ ಅಂಕಾದ. ಸೂಪರ್ ಆತ ಮಾನಸ್. ಪಾಯಸ ಬರ್ಯಾರ. ಪಾಯಸ ಕಾರ್ನುದ ಸೂಪರ್. ಪಾಯಸ ಈ ಪರ್ತನೆ ಇದ್ದಂತೆ. ಯಾ ಪರ್ಯ ಮಾರೆ. ಎದಾಗ ಕೊಕ್ಕಾಡಿ. ಸೂಪರ್ ಇತ್ತು ಕಾರ್ನುದ. ಲಕ್ಲೆ ಗೋಲ್ ವೈಪ್. ಏನು ಪಾತಿರ್ ನೀರು ಮಂಗಲಕತ್ತು ಮಂಗೇನು. ಏರಿಯ ಮಂಗೆ ಎಂಚಿನ ಏ ವೀಡಿಯೋ ರೂಪುನ ಅಂಚ ಉಂಟು. ಇటు ಡಿಪ್ಪುನಗರ ಎಂಚ ಪರ್ವ. ನೀನು ಏನೇ ಅವನು. ಕಿಶೋರ್ ಹೆಚ್ಚ ಪಿರಬಗ್ ಗುಡ್ಚಿ. ಎಸ್ ನೋ ಮೋನ್ ಇಂಚಿ ಮಲ್ಪ್ಲೆ. ఒక ಅಣ್ಣಿ ಆನೆಗೆ ನಾವು ನೋಡಿದೆ ಗೊತ್ತಿದೆ. ಪತೋ ಒಂದು ಒಂದು ಯಾವ ಬಿಡಿ ಮಾಡ್ತಾರ. ಮಗ ಬರಡೊಂದು ಮಲ್ತಿನ ಅವೆಂಚಿನ ಡ್ಯಾನ್ಸ್ ಉಂಟಾ. ಏ ಮೆಲ್ಲ ಏ ಮೆಲ್ಲ ಅಂತ ಮದ್ವೆ ದಾನಿ ಮಲ್ಪುಗ ಪೂರ. ಹಾಂ ಹಾಂ ನಾನೊಂಚೂರು ತಾಗಜ್ಜಿ ತಾಗಜ್ಜಿ ಹಾಂ ತಾಗಡ್ ಟಚ್ ಇಪ್ಪಡು ಕೀಪ್ the touch ಮಂಡೆ ಟಚ್ ಆವಡು this cam ಈರು ಹೊರ್ತೆ ಪುನಃ ಲೋಕೋಡು ಅಲ್ಲ ನಾನು ಏತ್ ನಗಲಿ ಹೊತ್ತು ನಿಗ್ಲಿಲ್ಲ ಪತ್ತು ಬೊಕಿನ ಪಾವು ರೇಷನ್ ఉన్నది గేతికి ఎప్పుడు ಬಾಯ್ಗೆ ಬಿದ್ದಾಡ್ದ ಬೈಕ್ ಏರಿಯಾ ಭರತನಾಟ್ಯ ಏರ್ ಮೈ ಗೊತ್ತಲ್ಲ I think ಅಂಚ ಸ್ಟೆಪ್ ಕಲರ್ ಕಲರ್ ಲೈಟ್ಗೆ ಟಾಪ್ ಬೇಸ್ ಪಾಡೊಂದು ಗುತ್ತಾದ ನಲ್ಪುಲೆ ಬಸ್ ಜತ್ತಿನ ಆತೆ ಬಸ್ ಬಸ್ ಜತ್ತಿನ ಆತೆ ಜಸ್ಟ್ ಹಾಂ ಒಕ್ಕ ಎಂಚಾಂಡ್ ಎಂಗೇಜ್ಮೆಂಟ್ ಪಾನು ಎಂಚ ಎರಿ ಕೊಡ್ಪನ ಇಬ್ಬ ಜನ ಹಾಂ ಗೈಸ್ ಬನ್ನಿ ಎಂಗೇಜ್ಮೆಂಟ್ ಎಂಚಾಂಡ್ ಎಂಗೇಜ್ಮೆಂಟ್ ಉನಸ್ ಮಾತ್ರ ಭಾರಿ ಶೋಕಿತ್ತು. ಖಾಲಿ ಬನಸ್ಕೆ ಪೋತಿಲ್ಲ ಕೊಂಡು ಹಾಂ ಕೀರ್ತಕ್ಕನೇ ಅಪ್ಪ ವನಸ್ ಆರ ಬ್ರೇಕಿಂಗ್ ನ್ಯೂಸ್ ಹೊರನೆ ಬರ್ಪಿನಿ ದಿಢೀರ್ ಬರ್ಪುಂಡು ಎಂಗೇಜ್ಮೆಂಟ್ ಎಂಕಲೆಗ್ ರಾತ್ರಿ 10 ಗಂಟೆಗೆ ಎಲ್ಲ ಎಲ್ಲ ಎಂಗೇಜ್ಮೆಂಟ್ ಅಂಚ ರಪಕ್ ರೆಡಿ ಆದ್ ಬರೋಡು ಅಂಚ ಒಂದೊಂದು ಎಂಗೇಜ್ಮೆಂಟ್ ಮುಗಿಂಡು ನಾನು ಕೂಡ ಒಂಜಿ ಎಂಗೇಜ್ಮೆಂಟ್ ಬಾಕಿ ಉಂಡು ಬೊಕ್ಕ ಮಾದ್ರಂಗಿ ಮದ್ಮೆ ಅವೇ ಪೆಟ್ಟು ಒಂಜಿ ಏತು ರಡ್ಡು ವಾರ ಬೊಕ್ಕ ಅವೇ ಹೊಡ್ತ 15 ದಿನ ಕಾಂಡ ಲಾಯಕ ಆಪುಂಡು ಕಾಂಡ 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 ಲಾಯಕ ಆಪುಂಡು ಅಂಚ ಇನಿತಾ ವ್ಲಾಗ್ ಆಂಡ್ ಎಂಗೇಜ್ಮೆಂಟ್ ಮುಗಿಂಡು. ಓಯ್ ಗಾಯ್ಸ್ ಓಯ್ ಮದ್ಮೆಗೆ ಮೇಂದಿಗೆ ಬರೋಡ್ಗೆ ಬಲೆ ಮದ್ಮೆ ಎತ್ತಾಂಡ್ ಅಂಚ ಎಂಡಿಂಗ್ ಏ ಬಲಿಯ ಅಂಚ ಈ ವಿಡಿಯೋ ಮಿನಿ ಇಷ್ಟ ಆದಿತ್ತಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಬೊಕ್ಕ ಕಮೆಂಟ್ ಮಲ್ಪಲೆ. ಬೊಕ್ಕ ಒಂಜಿ ಬೆಲ್ ಬಟನ್ ಒತ್ತುಲೆ. ನಿಗಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ನೆನ್ಪು ಉಂಡು. ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ. Bye, thank you.